ಮಾತಿಗೆ ನಮಸ್ಕಾರ. ಕರ್ಣಿ ಕಿಚನ್ ಅಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಿಗ್ಲ ಸ್ವಾಗತ. ಯಾನಿನಿ ಒಂಜಿ ರೆಸಿಪಿ ಪತ್ತೊಂಬ ಇದೆ. ರೆಸಿಪಿ ಬಂಡ ಯಾನ್ ಯೂಟ್ಯೂಬ್ ತುದೆ ಮಲ್ಪುನು ಒಂಜಿ ಗೀ ರೋಸ್ಟ್ದ ರೆಸಿಪಿ ಮಲ್ಪುಗಂದ ಅವಲ ಚಿಕನ್ ಗೀ ರೋಸ್ಟ್ ಏನ ದುಂಬುಡು ದಿಂಚಲ ಮಸ್ತ್ ಆಸೆ ಒಂಜಿ ಸಲಿ ಅನಿಲ್ಲ ಗೀ ರೋಸ್ಟ್ ಮಲ್ಪೊಡು ಅಂಚದು ಇನಿ ಆತಂಡು ಏನ ಹಸ್ಬೆಂಡ ಬಂಡೆ ಒಂಜಿ ಚಿಕನ್ ಕಲ್ಲೆ ಮಾಸಗಂದಲೆ ಬೊಕ್ಕ ಐಟ್ ತಂಕ ಪಲ್ಲೆ ಬರ ದಾಲ ಪಾಡೋಡ್ಚಿ ಎಂಕೋ ಇಷ್ಟಲ ಹಾಪುಜಿ ಬೊಕ್ಕ ಸ್ಕಿನ್ ಔಟ್ ಮಲ್ಕಂದಲೆಂದು ಆರು ಪೋದ್ಬೋದು ಇದು 2 kg ಕೋರಿದ ಪಾಡಿ ಎರ್ಕೆಕುಲು ಮಲ್ತದಾಯಿ ಬೊಕ್ಕ 1.5 kg ಕೋರಿ ಕಾಲಿ ಆರು ಕೋರಿ ಪತ್ತ ಬೈದೇರು ಪಂಡ ಯಾನು ಮಾಸ ಬಂತೀನಿ ಆರು ಕೋರಿ ಬತ್ತ ಬೈದೇರು ಅಂಚೈತೆ ಐತೆ ತಂಕ ಪಲ್ಲೆ ಪೂರುಂಡು ಅಂಚದು ನಾನು ಇದು ಜಪ್ಪೊಡು ಎಂಕ್ ಮಾಸ ಮಾತ್ರ ಇಷ್ಟ ಆಪುಂಡು ತಿನ್ನಿಯಾರೆ ಏನ ಹಸ್ಬೆಂಡ್ಗೆ ಎಳ್ಳು ತೊಬ್ಬರ ಪೀಸ್ ಮಸ್ತ್ ಇಷ್ಟ ಆಪುಂಡು ತಿನ್ನಿಯಾರೆ ಅಂಚದು ಈ ಥರ ರೆಡ್ಡೆಲ್ಲ ಮಿಕ್ಸ್ ಮಲ್ತದ್ದು ಒಂಜಿ ಅರ್ಧ kg ದಾತಿಯನ್ನು ಗೀ ರೋಸ್ಟ್ ಮಲ್ಪೊಡು. ಗೀ ರೋಸ್ಟ್ಗೂ ಕಾಂಬಿನೇಷನ್ ರೈಸ್ ಮಲ್ದೆ ಅನ್ಕಾಂಡೆ ಆಂಡ ಐಡ್ ರೈಸ್ ಆತು ಐ ಕೆಡ್ಡೆ ಹಾಪಿಜೆ ಇದಕ್ಕೋಸ್ಕರ ಯಾನು ಸ್ವಲ್ಪ ನೀರು ದೋಸೆಗೆ ಅರಿವಾಡ್ದೆ ಹಸ್ಬೆಂಡ್ ಬಂಡೀರು ಕೆಲವರು ಕಮೆಂಟ್ ಮಾಡ್ತಿದ್ದಾರೆ ಹಸ್ಬೆಂಡ್ ಮಾಡೋಜಿ ಕಂಡನಿ ಮಲ್ಲೆ ಎಂದು ಎಸ್ ಕಂಡನಿ ಬಂದಿತ್ತೇರು ಅವು ಗಂಡನಿ ಹಿಂಗೆ ಹಸ್ಬೆಂಡ್ ಬಂದು ಕಂಡನಿ ಒಂಥರ ಬಂಡ್ರೆ ಹಾಪುಜಿ ಹಸ್ಬೆಂಡ್ ಬಂದಿತ್ತೇರು ನೀರು ದೋಸೆ ಮಲ್ಪುಂಡು ಅಂಚ ನೀರು ದೋಸೆಗೆ ಅರಿಬಾರ್ದೆ ನಾನು ಇವನು ಮಲ್ಪೊಡು ಚಿಕನ್ ನಾನು ದಾಲ ಕಂತಿಲಕ ನಾನು ಫ್ರಿಜ್ ಇಡ್ದಿತ್ತೆ ನಾನು ರೆಡಿ ಮಲ್ಪರೆ ಪಡ ಫ್ರೆಶ್ ಮಲ್ತು ದೀತಿ ಜಾನ ಅಂಚದು ಗಿರೋಶ್ ಮಲ್ಪೊಡು ಗಿರೋಶ್ ಮಲ್ಪೊಡು ತುಂಬು ಕೆಲವರು ಹಾಯ್ ಪಂಡ್ರೆ ಬಂತೀರು ಅಂಚದು ಮೌನೀಶ್ ಒಂಜಿ ಬಾಲೆದ ಬರ್ಡೇ February 9ಗೆ ವಿಶ್ ಮಲ್ಪರೆ ಬಂತೀರು. ಹ್ಯಾಪಿ ಬರ್ಡೇ ಮೌನೀಶ್, ಗಾಡ್ ಬ್ಲೆಸ್ ಯು. ದೇವರಿನ ಕನಸನ್ ಪೂರ ಈಡೇರಿಸಾಡು. ಆಯ್ತು ಬೊಕ್ಕ ಪೂರ್ಣಿಮಾ ಸೂರಂಬೈಲು ಹಾಯ್ ಪಂಡ್ರೆ ಬಂತೀರು. ಹಾಯ್ ಪೂರ್ಣಿಮಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ವ್ಲಾಗ್ಸ್ ತುದು ರಿಪ್ಲೈ ಮಾಡ್ತೀನಿ ಬಲ್ಲಿ ನಾನು ಗೀ ರೋಸ್ಟ್ ಸ್ಟಾರ್ಟ್ ಮಾಡ್ಬೇಕು. ಗೀ ರೋಸ್ಟ್ ಯಾನು ಕುಂದಾಪುರದ ಸ್ಟೈಲ್ ಮಲ್ತೊಂದುಲ್ಲೆ ಪಂಡ ಒಂಜಿ ಚಾನಲ್ ತುದು ಕುಂದಾಪುರ ಯಾವ ರೀತಿ ಕುಂದಾಪುರಡ್ ಓ ಸ್ಟೈಲ್ ಮಲ್ತೊಂದುಲ್ಲೆ ಆ ಸ್ಟೈಲ್ ಅಡ ಮಲ್ಪುನ ಪೂರ ಒಂಜೇ ಲಕ್ಕನೆ ಆಂಡ ಅವು ಪುದರ್ ಮಾತ್ರ ಕುಂದಾಪುರ ಗೀ ರೋಸ್ಟ್ ಬ್ಯಾಂಗ್ಳೂರು ಗೀ ರೋಸ್ಟ್ ಒಂದು ಅಂಜಾದ ಯಾನ್ ಅವು ಎಂಕ್ ಓ ಚಾನಲ್ ತುಯ್ಯ ನಿಂಗೆ ನೆನಪಿಜ್ಜಿ ಒಂಜಿ ಚಾನಲ್ ತುಯ್ಯ ಆ ಚಾನಲ್ ತೂದ್ಯಾನೆ ಈ ಗೀ ರೋಸ್ಟ್ ಮಲ್ತೊಂದುಲ್ಲೆ ತೂಕ ಇಂಚ್ ಹಾಪುಡು ಫೇಲ್ ಹಾಪುಡ ಪಾಸ್ ಹಾಪುಡ ಫಸ್ಟ್ ನಮ್ಮ ಕೋರಿ ತೆಕ್ಕೊಡು. ಕೋರಿಗಂತದ ಯಾನು ಫ್ರಿಜ್ ಇರ್ದಿತ್ತೆ ನೆಟ್ಟು ಯಾನು ಅರ್ಧ kg ದಾತು ಮಾತ್ರ ಮಲ್ಪುನು ಬೊಕ್ಕ 1 kg ದಾತು ಉರಿಯುಂಡು 1 kg ಯಾನು ಎಲ್ಲೆಗೆ ಯೂಸ್ ಮಲ್ಪೆ ಅದನ್ನೆಲ್ಲ ಈತ್ 300 ರೂಪಾಯಿ ಖರ್ಚು ಮಲ್ತದ್ದು ತಿಂದು ನಾವಂದೆ ಅದಕ್ಕೋಸ್ಕರ ಲಾಯ್ಕೊಂಡು ಮಲ್ಲ ಪೀಸ್ಲ ನೀನು ಕಟ್ ಮಲ್ಪುಡು ಗೀ ರೋಸ್ಟ್ಗೆ ಹೆಂಗೆ ಎಲ್ಲಿಯ ಪೀಸ್ ಇತ್ತನ್ನ ಲಾಯ್ಕ್ ಹಾಪುಡು ಮೊಕ್ಕೆ ಹೆಂಗೆ ಗೀ ರೋಸ್ಟ್ ಮಾಡೋಂಗೆ ಹೆಂಗೆ ಗೀ ಪಾಡ್ದು ಮಲ್ಪರ ಮಸ್ತ್ ಇಷ್ಟ ಅವು ಒವೇ ಡಿಶ್ ಆಡೆ ಹೆಂಗೆ ಗೀ ಪಂಡ ಮಸ್ತ್ ಇಷ್ಟ ಆಯ್ತು ಫ್ಲೇವರ್ ಮಸ್ತ್ ಇಷ್ಟ ಅವು ದೋಸೆ ಮಲ್ತಂಡೆ ನಾನು ಉರ್ದು ದೋಸೆ ಮಲ್ತಂಡೆ ನಾನು ಐಕ್ ಮಸ್ತ್ ಗೀ ಪಾಡ್ದೆ ಅಂತ ತಿಂತೀನಿ ಹಿಂಗೆ ಮಸ್ತ್ ಇಷ್ಟ ಗೀ ಅಡ್ ಬೊಕ್ಕ ಚಿಕನ್ ಲಂಚೇನೆ ಒರೋರ ಸುಕ್ಕ ಮಲ್ಪರ ನಗಲೆ ಅನ್ನು ಗೀ ಪಾಡ್ದೆ ಮಲ್ಪುನು ಅಂಡ ಗೀ ಇಜ್ಜೆಂಕ್ ಅಂಗಡಿ ಹಿಡ್ದೆ ಕನ ಓಡಾಪುನು ಅಂಚ ಮುನ್ನ ಒಂಚೂರು ಅಕ್ಕ ಕೊಡ್ತೀನಿ ಉಂಡು ಅವಿನ ಪಾಡು ಇತ್ತೆ ಗೀ ರೋಸ್ಟ್ಗೂ ಬೊಕ್ಕ ಒಂತೆ ಯಾನು ಅಂಗಡಿ ಹಿಡ್ದು ಕಂತೆ ಗೀ ರೋಸ್ಟ್ಗೂ ಗೀ ಪಾಡ್ನೇ ಮಸ್ತ್ ಲಾಯ್ಕ್ ಹಾಪಿನಿ ಅದಕ್ಕೋಸ್ಕರ ನಾನು ಚಿಕನ್ ದೆಕ್ಕದು ಬರ್ತೆ ಚಿಕನ್ ಪೂರ ಲುಂಗುದು ಪೂರ ರೆಡಿ ಮಲ್ತಿಯೇ ನಾನೇನು ಫಸ್ಟ್ ಸ್ಟೆಪ್ ಬಣ್ಣ ನೇನು ಮ್ಯಾರಿನೇಷನ್ ಮಲ್ಪೊಡು ಜಾಸ್ತಿ ಐಟಮ್ದೆಲ್ಲ ಪಾಡ್ರಜ್ಜಿ ಅದಕ್ಕೋಸ್ಕರ ಜಸ್ಟ್ ಒಂಚೂರು ಮ್ಯಾರಿನೇಷನ್ ಮಲ್ತಿಕ್ಕ ಫಸ್ಟಿಗೆ ಏನು ಕೊಂದೆ ಮಂಜಲ್ ಪಾಡೋದಿಲ್ಲ ಮಂಜಲ್ ಉಪ್ಪು ಪಾಡೋದಿಲ್ಲ ಒಂತೆ ಮುಂಚಿದ ಪೊಡಿ ಪಾಡೋದಿಲ್ಲ ಮೊಸರು ಐನ್ ಪಾಡೋದಿಲ್ಲ ಏತ್ ಪುಡಾತ್ ಪಾಡ್ನಾಡು ನೀನು ಮಿಕ್ಸ್ ಮಲ್ಪುಗ ಬೋಡಣ್ಣ ನಿಕ್ ಲಿಂಬೆದ ಪುಲಿ ಮೊಸರುದ ಬದಲ್ ಲಿಂಬೆದಲ್ಲಿ ಪುಂಟುಲಿ ಮೊಸರು ಇಜ್ಜಿಂಡ ಚಿಕನ್ ಮಗ ಮಗ ತಿನ್ಯಾರ ಓ ಜ್ವರ ಬರ್ಪುಂಡಿಕ್ ಎನ್ನ ಮಗ ಹುಷಾರಿಜ್ಜಿ ಶೀತ ತೆಮ್ಮಪುರ ಅಂಚಾದೆ ಶಾಲೆಗೆ ಕೂತಿದ್ದೀನಿ ಮತ್ತೆ ಪಿರ ಕೊಜಪ್ಪುಡಿಗೆ ಆಯ್ತು ಇತ್ತೆ ಸಕ್ಕರೆ ಡಬ್ಬೆ ನಾಡೊಂದಿಲ್ಲ ಅಪ್ಪೋ ಅಂದು ತಿನ್ನಿಯಾರ ಸಕ್ಕರೆ ಇಲ್ಲೇ ಮ್ಯಾರಿನೇಷನ್ ಪೂರ ರೆಡಿ ಆಂಡೆ
ಮ್ಯಾರಿನೇಷನ್ ಪುರಾಂಡ್ ನಾನು ಯಾನೇನು ಫ್ರಿಜ್ ಇಡ್ದಿಟ್ಟೆ ಕಾಲಿದಿಂಡ ಅವು ನೀರು ಬಿಟ್ಕೊಂಡು ಅದಕ್ಕೋಸ್ಕರ ಫ್ರಿಜ್ ಇರ್ದಿಕ್ಕ ಅರ್ಧ ಗಂಟೆ ಫ್ರಿಜ್ ಇರ್ದಿಂಡ ಯಾವ ಬೊಕ್ಕ ನಮ್ಮ ಮಲ್ಪೋಲಿ ಏನು ಈ ಥರ ಫಸ್ಟಿಗೆ ಮಸಾಲೆ ರೆಡಿ ಮಲ್ಪುಗ ಮಸಾಲೆ ರೆಡಿ ಮಲ್ಪಲ್ಲ ಸ್ವಲ್ಪ ನೀರು ಬೆಚ್ಚದೀತೆ ನೀರು ಕೊದ್ದಿಂದುಂಡು ಒಂಚೂರು ಚೌಳಿ ಆಡು ಅದೇ ಬಟ್ ಕೊದ್ದಿನ ನೀರಿಗೆ ಮಾಡಿ ನಮ್ಮ ಟೇಸ್ಟ್ ಪೂರ ಹೋಗ್ಬಿಡು ಮುಂಚಿದ ಅದಕ್ಕೋಸ್ಕರ ಖಾರ ಪೂರ ಹೋಯ್ತುಂಡು ಅದಕ್ಕೋಸ್ಕರ ಮುಚ್ಚಿ ಒಂಚೂರು ಉಗುರು ಬೆಚ್ಚ ನೀರಿಗೆ ಪಾಡು ನಮ್ಮ ಏಪಲ್ಲ ಇತ್ತ ನಮ್ಮ ಮಸಾಲೆನ ರೆಡಿ ಮಲ್ಪುಗ ಮಲ್ಲ ತುಂಡುದತ್ತ ಏನು ಕಟ್ ಮಾಡ್ತೀನಿ ನಾನು ಒಂದು ಮಲ್ಲೆ ತುಂಡುದತ್ತ ಚೆಕ್ಕೆಗೆ ತಂದೆ ಏನು ಕಟ್ ಮಾಡ್ತೀನಿ ನಾನು ಬೊಕ್ಕ ರೆಡ್ ಲವಂಗ ಬೊಕ್ಕ ಒಂದು ಗಸಗಸೆ ಅದೇ ಗಸಗಸೆ ಅಂತ ಹೊನ್ಪೇರು ನೆಕ್ ಹೊಂತ ಗಸಗಸೆಗೆ ತಂದೆ 5 ಬೊಕ್ಕ 3 ಟೇಬಲ್ ಸ್ಪೂನ್ ಆಯ್ತು ಕೊತ್ತಂಬರಿ ಬಾಳಂದುಲ್ಲೆ ಕೊತ್ತಂಬರಿ ಮುಲ್ಪ ಒಂತೆ ಏನು ಜೀರಿಗೆಗೆ ತಂದುಲ್ಲೆ ಒಂದು ನೆಟ್ಟು ತುಳಿ ಚಮಚಡು 1/4 ಟೇಬಲ್ ಸ್ಪೂನ್ ದತ್ತಿ ಯಾವು ಹೆಂಗೆ ಜೀರಿಗೆದ ಫ್ಲೇವರ್ ಆತು ಇಷ್ಟ ಇದಕ್ಕೋಸ್ಕರ ಒಂತೆ ಬಣ್ಣೆ ಜೀರಿಗೆ ಒಂತೆ ನೆಕ್ ಮುಂಚಿ ಬಾಡಂದುಲ್ಲೆ ಏನು ಒಂತೆ ತುಳಿ ಈತೆ ಮೆಂತೆ ಬಾಡಂದುಲ್ಲೆ ನೆಟ್ಟೊಂಜಿ 10 ಬೀಜೊಪ್ಪ ಆತೆ ಮೆಂತೆ ಬಾಡಂದುಲ್ಲೆ ನೀನು ಮಾತ್ರ ನೀನು ಡ್ರೈ ರೋಸ್ಟ್ ಮಾಡ್ಕೊಡು ಹೇಸ್ತಲೆ ಒಂದು ರೆಡಿ ಆಡೆ ಪರಿಮಳ ಒಂದುಂಡು ನನ್ನ ಒಂದು ರೆಡಿ ಆಡೆ ನಮ್ಮ ಮುಂಚಿ ಬೆಚ್ಚನೀರು ಪಾಡೋಡು ಯಾನ್ ಮುಲ್ಪ 10-15 ಮುಂಚಿಗೆ ತೊಗೊಂಡುಲ್ಲೆ ಪಂಡದು ಖಾರ ಇಚ್ಚಿ ಬೊಕ್ಕ ಆಲ್ರೆಡಿ ನಮ್ಮ ಪೆಪ್ಪರ್ ಪಾಡ್ದ ಎಡೆ ಮುಂಚಿ ಪಾಡ್ದ ನಮ್ಮ ಮಸಾಲೆ ಕೈಗೋಸ್ಕರ ಮುಲ್ಪ ಯಾನು 10-15 ಮುಂಚಿನ ಯಾನು ಮುಲ್ಪ ಬೆಚ್ಚನೀರಿಗೆ ದೀತೆ ಐನ್ ಪಾಡೋದಿಲ್ಲ ನೆಕ್ ಪಾಡೋದಿಲ್ಲ ಪುಗೆ ಹೋಗುಂಡು ಒಂದು 10 ನಿಮಿಷ ಬುಡ್ಕ 10 ನಿಮಿಷ ಬುಡ್ದು ನೇಲ್ಲ ಮಸಾಲೆ ಎಲ್ಲ ಒಟ್ಟಿಗೆ ಕಡೆಕ ಮುಂಚಿ 10 ನಿಮಿಷ ದಿಯಾನ ತುಲೆ ಲಾಯ್ಕ್ ಉಗುದು ಹೋತುಂಡು ನಾನೇನು ಒಂದು ಮಿಕ್ಸಿ ಜಾರಿಗೆ ಪಾಡ್ದೆ ಯಾನು ಕಡೆಪೆ ಏಕಡ್ದ ಮಸಾಲೆ ಎಲ್ಲ ಪಾಡ್ದೆ ಅಂತುಲೆ ಏಕಡ್ದ ಮಸಾಲೆ ಎಲ್ಲ ಪಾಡ್ದೆ ಓಕೆ ಈ ಮುಂಚಿಲ್ಲ ನೀಕೆ ಆ್ಯಡ್ ಮಾಡ್ತಂದುಲ್ಲೆ ಮಿಕ್ಸಿ ಜಾರಿಗೆ ನೆಕ್ ಯಾನು ಎಮ್ಮ ಏಸಲ್ದಾತ್ ಬೆಳ್ಳುಳ್ಳಿನ ಆ್ಯಡ್ ಮಾಡ್ತಂದಿಲ್ಲ ಇಲ್ಲೇ ತುಂಡು ಪುಳಿ ಪಾಡಂದಿಲ್ಲ ಬೊಕ್ಕ ಗೀ ರೋಸ್ಟ್ ಬಣ್ಣ ನೆಕ್ ಒಂಚೂರು ಚೀಪೆ ಮಿಕ್ಸ್ ಬೋಡು ಅಂಚದೇನೋ ಅಂತ ಎಲ್ಲಿ ತುಂಡು ಯಾನು ಬೆಲ್ಲ ಆ್ಯಡ್ ಮಾಡ್ತಂದಿಲ್ಲ ಟೇಸ್ಟ್ ಲೈಕ್ ಬರ್ಕೊಂಡು ಕೆಲವ್ರಿಗೆ ಇಷ್ಟ ಅಪ್ಜಿ ಎಂಗೆ ಇಷ್ಟ ಇಜ್ಜಿ ಆಂಡಲ ಯಾನು ಮರಣಿ ಪ್ರಾನ್ಸ್ ಗೀ ರೋಸ್ಟ್ ಮಲ್ತೆ ಅದಕ್ಕೆ ಒಂಚೂರು ಏನು ಬೆಲ್ಲ ಪಾಡಿಯ ಮಸ್ತ್ ಲೈಕ್ ಬೈತಂದು ಅದಕ್ಕೋಸ್ಕರ ಒಂಚೂರು ಎಲ್ಲಿಯ ತುಂಡು ಬೆಲ್ಲನ ಆ್ಯಡ್ ಮಾಡ್ತಂದಿಲ್ಲ ಬೊಕ್ಕ ನೆಕ್ ಈತೆ ನೀನು ಒಂಚೂರು ನೀರು ಪಾಡ್ದು ಕಡೆಕ ಮಸ್ತ್ ನೀರು ಪಾಡ್ರ ಬಲ್ಲಿ ಚೂರು ನೀರು ಪಾಡ್ನು ಚೂರು ನೀರು ಪಾಡ ಯಾವು ಯಾನ್ ಕಡೆದು ಬರ್ಪೆ ಮಸಾಲೆ ರೆಡಿ ಆತಂಡು ನೇ ಬೆಚ್ಚ ಪುಗೆ ಬೋಂದುಂಡು ಪರಿಮಳಲುಂಡು ರೆಡಿ ಆತಂಡು ನಮ್ಮ ಗೀ ರೋಸ್ಟ್ ರೆಡಿ ಮಾಡ್ಬೋಗ ಬನ್ನಲೆಗ ಯಾನೊಂಜಿ 50 ml ತುಪ್ಪ ಪಾಡೋದಿಲ್ಲ ನಮ್ಮ ತುಪ್ಪ ಏತ್ ಜಾಸ್ತಿ ಯೂಸ್ ಮಲ್ಪ ಅತ್ ಗೀ ರೋಸ್ಟ್ ಪರಿಮಳ ಬರ್ಪುಡು ಅದಕ್ಕೋಸ್ಕರ ನಾನು ಮುಲ್ಪ ಜಾಸ್ತಿ ತುಪ್ಪನ ಯೂಸ್ ಮಲ್ತೊಂದುಲ್ಲೆ ಅಂಗಡಿದ ಪ್ಯಾಕೆಟಲ್ಲಿ ನಾವು ಒಂತೆ ಪಾಡೋದಿಲ್ಲ ಐಕಿ ಯಾನು ಬೇತದಾದ ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮಲ್ದಿಚ್ಚಿ ಹಿತ್ತೆ ಯಾನು ಗಾಲಿ ಬೇವ್ರೆ ಪಾಡೋದಿಲ್ಲ ಕೆಲವರು ನೀರುಳ್ಳಿ ಪಾಡ್ವೇರು ನೀರುಳ್ಳಿ ಯಾನು ಪಾಡೊಂದಿಚ್ಚಿ ಐದಕ್ಕೆ ಮ್ಯಾರಿನೇಷನ್ ಮಲ್ತಿನ ಚಿಕನನ್ನು ಎಣ್ಣೆಗೆ ಆ್ಯಡ್ ಮಲ್ತೊಂದಿಲ್ಲ ಅವು ಗೀಟ್ ಸಮ ಫ್ರೈ ಅವಡು ಆತೇಟ ನಮ್ಮ ಬಾಯ್ದಿಕ್ಕ ಚಿಕನ್ ಒಂತೆ ನೀರು ಬಿಡ್ತನು ಯಾನು ನೀನು ಒಂಜಿ ಬೇತೆ ಪ್ಲೇಟಿಗೆ ಗೇತನೊಂದುಲ್ಲ ಚಿಕನ್ ಅರ್ಧ ಬಸಿ ಬೇಯ್ತಂಡ ಯಾವು ನೇತ ನೀರು ನಮ್ಮ ದಿಪ್ಪನ ಬುಚ್ಚಿ ನೆಕ್ಕೆ ನಮ್ಮ ಮಸಾಲೆನ ಆ್ಯಡ್ ಮಾಡ್ತಂದಿಲ್ಲ ಮಸಾಲೆ ಬೇಯರೆ ಒಂಚೂರು ನೆಕ್ಕೆ ನೀರು ಪಾಡೊಂದಿಲ್ಲ ಒಕ್ಕ ರುಚಿಗೆ ತಕ್ಕ ಉಪ್ಪು ಪಾಡೊಂದಿಲ್ಲ ಮ್ಯಾರಿನೇಷನ್ ಮಲ್ತಿನ ಕೋರಿಗ್ಲ ನಮ್ಮ ಉಪ್ಪು ಪಾಡ್ದ ಅಂಚ ತೂತ್ ಪಾಡ್ಗ ಅಂಚ ನೀನು ಕೊದ್ದರೆ ನಮ್ಮ ಬಾಯ್ದಿಕ್ಕ
ಗೀ ಪೂರ ಪಿದೆ ಬರೋಡು ಗೀ ಪೂರ ಮುಲ್ಪ ಪಿದೆ ಬೈದಣ ನಮ್ಮ ಅರ್ಧ ಬೈದಿತ್ತನತ್ತೆ ಆ ಚಿಕನ್ ನಮ್ಮ ಆ್ಯಡ್ ಮಲ್ಪುಗ ಚೂರು ಮಸಾಲೆ ಬೇಯಾಡು ಏಕೋಸ್ಕರ ಬಾಯ್ದಿಕ್ಕ ಅಲ್ಲೇ ಗೀ ಪೂರ ಪಿದೆ ಬೈದಳು ಚಿಕನ್ ಗೀ ರೋಸ್ಟು ರೆಡಿ ಆತಂಡು ಸ್ವಲ್ಪ ಯಾನು ನೀರು ದೋಸೆಗೆಲ್ಲ ಕಡೆದು ರೆಡಿ ಮಲ್ದೆ ಗೀ ರೋಸ್ಟ್ ರೆಡಿ ಅಂಡೆ ನನ್ನ ದೋಸೆ ರೆಡಿ ಮಲ್ಪುಗ ಕಾವಲಿ ಇದಿತ್ತೆ ಬೆಚ್ಚ ಎಂಗ್ಲ ಕಾವಲಿ ಪೋತುಂಡು ದಯಪಂಡ ಒಂಥರ ಸ್ಮೆಲ್ ಬರೋದುಂಡು ವಾನಿ ಅಕ್ಕ ಬಂದಾಗ ಫುಲ್ಲು ಏನು ಲೋಟು ದೀತಿನಾಲ್ ಐನು ತೂತಿನಿ ಇಜ್ಜಿ ಗೊತ್ತೇ ಇಜ್ಜಿ ಕಾವಲಿ ಫುಲ್ ಪೊತ್ತು ಪೋತುಂಡು ಅಂಚದ ಅಂತ ಬೇರೆ ಸ್ಮೆಲ್ ಬರೋದುಂಡು ಫಸ್ಟ್ ಒಂಜಿ ವೇಸ್ಟ್ ಮಲ್ತೆ ತೆನ್ನಮಗೆ ನೆಕ್ ಕಾತೊಂದುಲ್ಲೆ ಐಗೆ ದೋಸೆ ಮೈಪೆರೆಗೆ ಐಕೋಸ್ಕರ ಕಾತೊಂದುಲ್ಲೆ ಶಿತ ಆತಂಡು ಇಂಚೆ ಹಚ್ಕೊಂಡು ಕುಣೀರು ದೋಸೆ ಕೂಡ ರೆಡಿ ಆದ ಏನು ಹಸ್ಬೆಂಡ್ಲ ಬರ್ತೇನೆ ನನ್ನ ನೀರು ದೋಸೆ ನಮಗೆ ಮಲ್ಪೆ ಹಂಗೆ ಅಂತ ಬೌಜಿ ಈ ದೋಸೆ ಎಲ್ಲ ಗೀ ರೋಸ್ಟ್ ರೆಡಿ ಆಂಡೆ ಹಬ್ಬಿ ಲೆಪ್ಪನು ಹಬ್ಬಿ ಕಮ್ ಟೇಸ್ಟ್ ಕೊಡ್ತಾರೆ ಈಗ ಏನು ಚಾತನ್ ಬೊಕ್ಕೆ ಎಲ್ಲ ಟೇಸ್ಟ್ ಮಾಡ್ಪೆ ತುಲಿಯನ್ ಗೀ ರೋಸ್ಟ್ ಮಲ್ದೆ ಏನು ಚಾತನ್ ಬಲ್ಲೆ ಜೊಂದು ಜೇರು ಉದ್ದಾದು ಹಾಂ ಮಸಾಲ ಟೇಸ್ಟ್ ಆಯ್ತು ಮಸಾಲ ಮಲ್ತಿನ ರೆಡಿ ಮಲ್ತಿ ಇಲ್ಲಿ ನಿಜವಾದ ಶೋಗ ಅದನ್ನು ಗೀಲ ಫ್ರೆಶ್ ಇಪ್ಪೋಡು ಪಂಡ ನಮ್ಮ ಇಲ್ಲಲ್ಲೇ ರೆಡಿ ಮಲ್ತಿನ ಕೊಡು ಅಂಚದ ಅಕ್ಕ ಕೊಡ್ತೀನಿ ಗೀ ಪೂರ ಖಾಲಿ ಮಲ್ತೇನೆ ನನಗೊತ್ತು ಜೆಂಜ ಅಂದ್ರೆ ಒಲಾಂಡ ಉಂಡಂದು ತೂಡು ಅಂಚದ ಲೈಕ್ ಅದನ್ನತ ಮಿಗುಲ್ಲ ಟ್ರೈ ಮಲ್ಪುಲೇನು ಪನ್ಪಿನಿ ಎಸ್ ನಾನು ಒಣಸ್ ಮಲ್ಪನು ಬಾಲೆಗ್ಲ ಬಡ ಹಾಕೊಂಡು ಗಂಟೆ 8 ಮಾಡಿ ಇಡಿತ ಈ ಎಲ್ಲೆ ವ್ಲಾಗ್ ಈ ಗೀ ರೋಸ್ಟ್ದ ರೆಸಿಪಿ ನಿಗ್ಲೆಗೆ ಇಷ್ಟ ಆಡ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಲೆ ಸಬ್ಸ್ಕ್ರೈಬ್ ಮಲ್ಲೆ ನಮಸ್ತೆ.